Guys, welcome back to our YouTube channel. ಇನಿ ಮಸ್ತ್ ಟೈಮ್ ಆದುಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಂತದೆ. ಮೂಲು ವಿನ್ನಿ ಮಲ್ಲಿಗೆ ಕೊಯ್ಯು ಒಂದು ನಾನು ಇನಿ ಎಂಕ್ಲೆಗ್ ದೂರ ನಾ ಪೋಯರುಂಟು ದೂರ ಬಂದು ಬುಕ್ಕ ಬಂತೆ. ವಿನ್ನಿ ಎಂಚ ಒಂದುಂಡು ವಿನಿ? ಮಸ್ತ್ ಟೈಮ್ ಅದಕ್ಕೆ ವ್ಲಾಗ್ ಮಂತ್ನ. ನಾಲ ಒಂದು ನಿಕ್ಲೆ ಎಂಕ್ಲ ಇಲ್ಲದ ನಾಯಿನ್ ತುತ್ತುಜರತ್ತ ತೋಪವೆ. ಅದೇ ಟೈಗು ಹಾಯ್ ಮನ್ಪ್ಲಿಪ್ಪ. ಅದ ಪಂಚು. ಎಂಕ್ಲ ಪೊಸ ನಾಯಿ, ಹೊಸತತ್ತು. ವ್ಲಾಗ್ ಇಜ್ಜಂದೆ ಗೊತ್ತಾಗ್ತದೆ. ಜಾತೆ ಆದಿ ತಿಂಗೊಲ ನಾ ಅಂದ್ಕೊಂತದೆ. ಎಂಕ್ ಕುಂಟಾರ್ ದೇರುಂಡು ಗಿಡ ನೆರ್ಪೇರಮ್ಮ. ಪೋ ಪೋ. ಕೈಸ್ ಒಂಜಿ ರೀಲ್ಸ್ ಮನ್ಪುಗಂದು ಸಾಲ್ ಪತ್ತೊಂದು ತಿರ್ಗೊಂದುಲ್ಲೆ. ಫಸ್ಟ್ ವೈಟ್ ಕಲರ್ ಸಾಲ್ ಪತ್ತು ಅತ್ತೆ. ಇನ್ನಿ ಬೊಡ್ಚಿ ಬಂದಲ್ ಅವ ಆಲ್ನಾಗೆ ಇಂಚ ನೇನು ಪತ್ತೊಂಬತ್ತೆ. ಹಾಂ, ಏತ್ ನಮ್ಮ ಇತ್ತೆ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ. ಮೂಲು ನಮ್ಮೊಟ್ಟು ಗೇರುಳ್ಳೆ ಇರ್ತುಲೆ. ಒಂದು ಪಿಲಿ ಬೈಲದ ಯಮುನಕ್ಕ ಬಾರಿ ಪುದರುಂಡು. ಅಕ್ಕೊಲ್ಲೇರು ವಿನ್ನಿ ಬರ್ಪಾಲ. ನಾನು ಪಾಡು ಪಾಡು ನೋಡಿ ಅವಳ. ವಿನ್ನಿ ವಿದ್ಯಾ ಬಂದನ್ಪೆ. ವಿನ್ನಿ ಹಾಯ್. ವಿನ್ನಿ ಗರಂ ಹಾಯ್ ಮನ್ಪ್ಲೆ. ತನ್ವಿಕ್ ಹಾಯ್. ಅಕ್ಕ ಹಾಯ್. ಹಾಯ್. ಮಸ್ತ್ ದಿನ ಅದಕ್ಕೆ ವ್ಲಾಗ್ ಬರೋಂದುಲ್ಲ. ಅದು ದಾದಾ ಒಂದುಂಡು. ದಾದಾ ಅಪ್ಪಣೆ. ಫೋನ್ದುಲ್ಲ ತುಲೆ. ಅಣ್ಣ ಬೋಡಪ್ಪ ಒಲ್ಲಾರ ಅಣ್ಣ ಒಳ್ಳೇರು. ಅಣ್ಣ ಹಾಯ್ ಮನ್ಪ್ಲೆ. ಎಂಕ್ಲ ಅಣ್ಣೆ ಅಂತ ಗುಹೆ ತುಲೆ ಒಂದುಲ್ಲ ತುಲೆ. ಏರೇ ಗೊತ್ತು ಹುಚ್ಚತ್ತಪ್ಪ. ಮತ್ತೆ ಈ ರೋಡ್ ನಿಕ್ಲು ತೂದಿಪ್ಪರ್ ಮಸ್ತ್ ವ್ಲಾಗ್. ಎಂಕ್ಲ ನೆಟ್ಲಾಗ್ನೈತೆ ಏನೇ ಪೋಪುನೆ. ಎಂಕ್ಲ ಗ್ಯಾಂಗ್ ಮಾತ ಬರೋಂದಿಲ್ಲೇರು ತೂಜೇರಾ? ಇನ್ನು ಅದನ್ನಕಮ್ಮ ಗುಹೆಟ್ಟೆ ಬರೋಂದಿಲ್ಲೇರು ಗುಹೆಟ್. ಓ ದಾಯ್ತೆ. ಹಾಂ, ಅಂದೆ ಅಂದೆ. ಹಾಯ್ ಮಂಪಿ. ಹಾಂ, ಅಲ್ಲಿ ಬರೋಂದಿಲ್ಲ ತುಲೆ. ದಾದಾ ದಾದಾ. ಪೈಕಿಂದ ತನ್ವಿಕ್ ಹೌದಾಯ್ತಿ ಇಲ್ಲಡಿ ಫೋನ್. ಅಲ್ಪ ನಾಯಿ ಉಂಡು. ಓಕೆ, ಎಂಚನ್ ವಿನಿ? ನಾಯಿ ಬತ್ತನೆ ತೂತಲ್ಪ. ಹ್ಞೂ. ಕ್ಲಾ ಎಲ್ ಇಲ್ಲಡೆ ತೋಂದು ಬತ್ತ ಬರೋಂಡಂಚ ತುಕ್ಕುಂಡ ಅಂದ್ ತೂಯರೆ ಪೋಂದುಲ್ಲ. ಎಂಕ್ಲ ಅಕ್ಲ್ ಮಾತ ಹೋಯ್ತು. ಎಂಕ್ಲ ತುಕ್ಕುಂಡ ಅಂತ ತೂಕಂದ್ ಬರ್ರೆ ಬತ್ತ. I ಉಂಡು ತುಲೆ. ಹಾಂ, ತೋಪೈ ತೋಪೈ ಅಂದು ಅಕ್ಕ ಪಂಡೇರ್ ಪಂಡದ ನಿಕ್ಲೆಗ್ ತೋಪೈ. ನಾನು ಅಕ್ಕನ ಅಪೇಕ್ಷೆಯ ಮೇಲಿಗೆ ಅಕ್ಲ ಎತ್ತದ ಆತಂದು ಎಂಚಿನ ಪುಟ್ಯಾರುನೆ. ಅಕ್ಕ ಕುಕ್ಕು ತಿಕ್ಕಂದ ಪೊಕ್ಕಡೆ ಬತ್ತನೆ. ಮುಲು ಕುಕ್ಕು ಬೇಜ ಒಂದುಲೇರು ಅಂಚಿ ಅಪೇಗ್ ತೋಜುನ ಅಲ್ಪ. ಎಂಕ್ಲ ನರ್ತೆ ಬೇಜಾರೆ ಬತ್ತಿತ್ತ. ನರ್ತೆದ ಪೇಜಿಪುನ ವೀಡಿಯೋ ತೂದಿಪ್ಪಾರ್ ನಿಕ್ಲು. ಮೆಕ್ಲು ಬಾರಿ ನಾಡೊಂದುಲ್ಲೇರು. ಎಂಕೊಂಜಿ ತನ್ವಿಕ್ ಕುಕ್ಕು ಕೊರಿಯೆ ಮೊಬೈಲ್ ಸ್ಟೆಕ್ ಆವೊಂದುಂಡು. ಎಂಕ್ಲ ಇಲ್ಲಡೆ ಎತ್ತಿಯ ಗೈಸ್. ಮುಲ್ತುಲೆ ಟಲ್ಪರ್ ಮಾತ ಪಾರ್ದೀರ್. ಗೋಡೆ ಟಲ್ಪರ್ ಸರಿ ಜನದ ಕೊಂತು ಅಂಚ ಇನಿ ಕೊಂತುದು ಪಾರ್ದೇರ್ ಬೇತೆ. ಇತ್ತೆ ಎಂಕ್ಲ ಒಂಜಿ ಫೋಟೋ ದೆಪ್ಪುಗಂದು ಅಕ್ಕ ಬರ್ಪೆ ಅಂತೇರು. ಬಲವಿನ್ನಿ ಫೋಟೋ ದೆಪ್ಪುಗ. ತನ್ವಿಕ್ ಬಲೆ. ಅವು ಬಾಲ್ ಬಾಲ್ ನಾಯ್ದ ಬರ್ಸ ಬರ್ಪುಂಡು ಪನಿ ಪನೀತ್. ಪೂರ ಬತ್ತನ್ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್. ಪ್ರಾಣಕಾಂತ ಅವಳು ತೋಳ ಪ್ರಾಣಕಾಂತ. 1 2 3 start. ಪ್ರಪಂಚಡ್ ಇಂಚಿನೇನ್ ತೂತುಜಾನ್ ಒಂಜೇ ಪೀಸ್ ಅಣ್ಣ ಇರೇ ಗೊತ್ತುಜಣ್ಣ ಆಯ್ ಒಂಜಿ ವಿಚಿತ್ರ ನರಮಾನಿ ಒಂಜಿ ಅಮಿ ಬದಲಕಾಯ್ ಬೇತೆ ಬೇತೆ ಶೇಪ. ಎಂಕಿನ ಬಲ್ಲು ಬತ್ತೊಂದು ಎಂಕಿನ ಬೆತ್ತ ಮೇಪವನು ಅವನು. ನನ್ನ ಜೀವನದಲ್ಲಿ ಇಲ್ಲಿವರೆಗೂ ಎಂತೆಂತ ಪ್ರೇತಗಳನ್ನು ನೋಡಿದ್ದೇನೆ, ಆದರೆ ಈ ತರ ಆಕ್ಟಿಂಗ್ ಮಾಡುವ ಪ್ರೇತವನ್ನು ನಾನೆಲ್ಲಿ ಸಹ ನೋಡಿಲ್ಲ. ಅಣ್ಣ, ನಮ್ಮನ್ನು ಹೊಡಿಬೇಡಿ ಅಣ್ಣ, ಬಿಟ್ಬಿಡಿ ಅಣ್ಣ. ನಾನ್ ಸ್ವಲ್ಪ ಡಿಪ್ರೆಷನ್ ಅಲ್ಲಿ ಇದ್ದೀನಿ, ಸೀರಿಯಸ್ ಆಗಿ ನಾನು ಡಿಪ್ರೆಷನ್ ಅಲ್ಲಿ ಇದ್ದೀನಿ. ನನಗೆ ಆಗ್ತಾ ಇಲ್ಲ ಇದಕ್ಕೆ ಒಂಥರ. ಆನ್ ದಾಯ ಐತೆ ಬಿಳಿಪೋ on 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 on. A few moments later. ಆವತ್ತು ಇವರ ಮುಖದಲ್ಲಿ ಒಂದು ತೇಜಸ್ಸನ್ನು ನೋಡಿದೆ, ಏನನ್ನು ಸಾಧಿಸಿರೋ ಸಂತೋಷ. ಎಂಕ್ಲ ನೆಟ್ಲಾಗ ಮಾತ ಪೋದು ಬತ್ತದಿತ್ತು. ಎಂಕ್ಲ ಅಮ್ಮ ಒಯ್ ಬೋಡು ಪಂತೇರ್, ಅಂಚ ಪೋತೆರ್ ಮಿತ್ತು ಟೈಗುಲ್ನ ಲೆತ್ತೊಂದು ಪೋತೆರ್. ಅಂಚ ಈ ವಿಡಿಯೋ ನಾನು ಇಡೇಗೆ ಎಂಡ್ ಮನ್ಪುವೆ. ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್, ಶೇರ್, ಕಮೆಂಟ್ ಮನ್ಪುಲೆ. ಬಾಯ್, ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ.